ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಬಟಾಟೆಗೆ ನೊಂಗೆಲ್ ಎಟ್ಟಿ ಪಾಡ್ದು ಒಂಜಿ ಸುಕ್ಕ ಬಾಜಿ ಮಲ್ಪುಗ ಮೂಲೆಯನ್ನು ಬನ್ನಲೆಗ್ ಒಂಜಿ ಕಪ್ ನುಂಗೆಲ್ ಎಟ್ಟಿ ಪಾಡೊಂದುಲ್ಲೆ ಒಂದೇನು ನಮ್ಮ ಡ್ರೈ ರೋಸ್ಟ್ ಮಲ್ಪುಗ ಒಂದಕ್ಕೆ ಎಣ್ಣೆ ಪಾಡ್ರಿಚ್ಚಿ ಇಂಚಿನ ಡ್ರೈ ರೋಸ್ಟ್ ಮಲ್ಪಲೆ ಒಂದೆಟ್ಟು ಪರಿಮಳ ಲಾಯ್ಕ್ ಬರ್ಪುಣ ಇಂಚ ರೋಸ್ಟ್ ಮಲ್ತಂಡ ಗ್ಯಾಸ್ ಮೆಲ್ಲದಿಲೆ ಇಂಚ ಪೊತ್ತುಂಡು ಇತ್ತೊಂದು ನಂಚಿ ಬೇತ ಬಾಜನಗು ಪಾಡ್ಗ ಮೂಲು ನೀರುಳ್ಳಿ ಪಾಡೊಂದುಲ್ಲೆ ರಡ್ಡು ಎಣ್ಣೆಗ್ ನೀರುಳ್ಳಿ ನಿತ್ತೆ ಸರಿ ಫ್ರೈ ಮಲ್ಪುಗ ನೀರುಳ್ಳಿ ಹೆಚ್ಚ ಪಾಂಡ ಲಾಯ್ಕ್ ಆಪುಣದಕ್ಕೆ ನಾನು ಮುಲೈಕ್ ರಡ್ಡು ಮಲ್ಲ ನೀರುಳ್ಳಿ ತಂದೆ ಅದು ಇಂಚ ಲಾಯ್ಕಡ್ ಫ್ರೈ ಮಲ್ಪಲೆ ನೀರುಳ್ಳಿ ಫ್ರೈ ಆವೊಂದುಂಡು ಹೆಚ್ಚ ಫ್ರೈ ಆವೊಂದುಜಿ ಅವು ಈತಿ ಆವು ಇತ್ತನಿಕ್ಕೆ ನಮ್ಮ ಮಸಾಲೆ ಪಾಡ್ಗ ಅರ್ಧ ಚಮಚ ಮುಂಚಿದ ಪೊಡಿ 1/4 ಚಮಚ ಮಂಜಲ್ದ ಪೊಡಿ ಸುರುಟಿ ಈತೆ ಪಾಡ್ರೆ ಅದನ್ನು ಪಾಡ್ದು ಮಿಕ್ಸ್ ಮಲ್ಪಲೆ ಒಂಚೂರು ರೋಸ್ಟ್ ಮಲ್ಪಲೆ ಒಂದು ರೋಸ್ಟ್ ಆಂಡು ನೆಕ್ಕಿತ್ತು ಟೊಮೆಟೊ ಪಾಡ್ಗ ರಡ್ಡು ಟೊಮೆಟೊ ಪಾಡ್ದೆ ನಾನು ಸರಿ ಸಣ್ಣ ಕೊಚ್ಚಿದು ಟೊಮೆಟೊನು ಒಂತೆ ಫ್ರೈ ಮಲ್ಪುಗ ಹೆಚ್ಚ ಮಲ್ಪಡೊಂದು ಒಂಚೂರು ಸಾಫ್ಟ್ ಆನ ಮಟ್ಟ ಟೊಮೆಟೊ ಸಾಫ್ಟ್ ಆನ ಗನಕ್ಕೆ ಏನು ಬಟಾಟೆ ಪಾಡಿಯೇ ರಡ್ಡು ಬಟಾಟೆ ತೆತ್ತೊಂದೆ ಬೊಕ್ಕ ಉಪ್ಪು ಒಂದು ರಡ್ಡೇನು ಪಾಡ್ದು ಬಾಯಿ ಮುಚ್ಚಿದು ಒಂಜಿ 10 ನಿಮಿಷ ಬೇಯ್ಪಾಡು ಬಟಾಟೆ ಬೇಯ್ತುಂಡು 10 ನಿಮಿಷ ಬೇಯ್ಪುಂಡು ಬಟಾಟೆನ ಕಿನಿಗಿನ್ಯ ಪೀಸ್ ಮಲ್ಪುಲೆ ಮಲ್ಲ ಪೀಸ್ ಮಲ್ಪಡೆ ಅಲ್ಲ ಇಂಚ ಒಂದು ಲಾಯ್ಕ್ ಬೇಯ್ತು ನಿತ್ತ ಬಟಾಟೆ ಮತ್ತು ನೆಕ್ಕಿಯಾನ ಬೇವ್ರ ಸೊಪ್ಪು ಬೊಕ್ಕ 1/4 ಚಮಚ ಗರಂ ಮಸಾಲ ಪೊಡಿ 1/4 ಚಮಚ ಕೊತ್ತಂಬರಿದ ಪೊಡಿ ಈತೇನು ಪಾಡೊಂದುಲ್ಲೆ ಬೇವ್ರ ಸೊಪ್ಪು ಇತ್ತ ಪಾಂಡ ಭಾರಿ ಟೇಸ್ಟ್ ಹಾಕ್ಕೊಂಡು ಪಂಡ ಎತ್ತ ಸ್ಮೆಲ್ ಬಾರಿ ಲಾಯ್ಕ್ ಬರ್ಕೊಂಡು ಬಾಜಿದ ದೆನ್ ಪೂರತ್ತೆ ಮಿಕ್ಸ್ ಮಲ್ಪುಗ ಗರಂ ಮಸಾಲ ನಿಕ್ಲಿಕ್ಕೆ ಬೊಚ್ಚಿಡ ಸ್ಕಿಪ್ ಮಲ್ಪುಲಿ ಇತ್ತಿನಿಕ್ಕಿಯ ನಾವು ಪೊಡಿ ಎಟ್ಟಿನ ಪಾಡೊಂದುಲ್ಲೆ ರೋಸ್ಟ್ ಮಲ್ತಿತ್ತನ ಒಂದೇನಿತ್ತೆ ಲಾಯ್ಕಡ್ ಮಿಕ್ಸ್ ಮಲ್ತೊಲ್ಲೆ ಅವಿತ್ತೆ ಎಟ್ಟಿ ಪೂರ ಒಯ್ತು ನೋಡಾಯ್ತ ಮಸಾಲೆನು ಐಟಿ ಎಣ್ಣೆಲ್ಲ ಎತ್ತುಂಡು ಅವು ಎಡ್ಡೆ ಒಯ್ತು ನೋಡು ಮತ್ತು ಒಂದೇನು ಬಾಯಿ ಮುಚ್ಚಿದೊಂಜಿ 2 ನಿಮಿಷ ಸ್ಲೋ ಗ್ಯಾಸ್ಡ್ ಬೇಯ್ಪಲೆ ಅಲ್ಲೇ 2 ನಿಮಿಷ ಆಂಡು ಭಾರಿ ಶೋಕ ಹಾಕೊಂಡು ಒಂದು ಸ್ಪೆಷಲಿ ಚಪಾತಿ ಗೆಡ್ಡೆ ಕಾಂಬಿನೇಷನ್ ನೊಪ್ಪು ದೊಟ್ಟುಗ್ಲ ಸಾರಿತ್ತಂಡ ಬಾರ್ಲಾಯ್ಕ್ ಹಾಕೊಂಡು ರೆಡಿ ಆಂಡು ಇದಕ್ಕೆ ಬೋಡಂಡ ಕೊತ್ತಂಬರಿ ಸೊಪ್ಪು ಪಾಡಲೆ ಪಾಡ್ನಾಗತ್ತೆ ಹೆಚ್ಚಿ ಫ್ರೆಂಡ್ಸ್ ಮಲ್ತು ತುಲೆ ಎಲ್ಲಡು ಎಂಚಾತನ ಪಂದು ಬರಲೆ ಎನ್ನ ಚಾನಲ್ ಇಷ್ಟ ಅಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.